तुला गाइस मुझे लंच नोरा कसा रात मन फिर ಪ್ಲಾನಿಂಗ್ ಅವನ ಗೈಸ್ ಪ್ಲಾನಿಂಗ್ ಆನನ್ ಫೋರ್ ಯಾರನಲ್ಲ ಕುಕ್ಕು ತಪ್ಪು ತಿಕ್ಕಿದೆ ಇದು ಕಾಟ ತಪ್ಪು ತಿಕ್ಕಿನಿಕ್ಲೆ ಡೆಕೋರೇಷನ್ ಮೂಲ್ದೀತ ಒಂದು ಅಣ್ಣನ ಕೆಕ್ಕಿಲಿಗೆ ಬಾಡ್ರೆ ಒಂದು ಅತ್ತಿಗೆನ ಕೆಕ್ಕಿಲಿಗೆ ಬಾಡ್ರೆ ಶ್ವೇತಕ್ಕನ ಕೆಕ್ಕಿಲಿ ಮೇರೆ ಭಯಂಕರ ಫೇಮಸ್ ಡಾಲಿ ಸರ್ಬತ್ ವಾಲಿ ಬೈದ್ರೆ ಗೈಸ್ ನಮ್ಮ ಪಿಲಾರ್ದ ಊರುಗು ಇತ್ತೊಂದು ರಕ್ಕಸ ಎಲ್ಲ ತೇಳ್ತಿರೋದು ಗೈಸ್ ಅವ್ ಮೇರೆ ಮತ್ತೆ ಅವನ ಅಂಗ್ಲ ಒನ ಸಾನ್ ಗೈಸ್ ನನ್ನ ಕೈ දෙක්කේ ಕುಡರ ನನ್ನ ಕೈ දෙක්කේ ಖಂಡಿತ ಪರ ಪ್ಲೇಸ್ ನಿಂತಿದೆ ಲಾಟ್ ತಗೊಂಡು ಎಸ್ ಗೈಸ್ ಇಂಕ್ಲ ಲೈಟ್ ತೆಗೆದಿರಿ ಇಂಕ್ಲ ಅಲ್ಮನ್ ಮುಲ್ಪ ಡೆಕೋರೇಷನ್ ಪರಲ್ಲಿಂದ ಇಂಕ್ಲ ಒಂದು ಜಾತ ಡೆಕೋರೇಷನ್ ಬಂತಿ ಮುಲ್ಪ ಎಸ್ ಪಾಡಿ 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 ಯೇ ಎಸ್ ಇತ ಬರ್ಲಿ ಬರ್ಲಿ ಅರ್ಧ ಬರ್ಲಿ ಅರ್ಧ ಕರ್ತೀರಿ ಫಸ್ಟ್ ಇಯರ್ ಬರ್ಲಿ ಕೊಂಚ ಕೊಡ್ತೀನಿ ಐಕ್ಯ ಹಾಯ್ ಹಲೋ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತಾ ಬಿರ್ವಾಸ್ತಲು ಟಾಕ್ಸ್ ಸೊ ನಿಖಿಲ್ ಮಾತೆಲ್ಲ ಸೌಖ್ಯ ಪಂದ್ ಎನ್ನುವ ಯಾನ ಸೌಖ್ಯ ಸೊ ಇದಿದ ವ್ಲಾಗ್ ತಮ್ಮನೆಲ್ ತುದೆ ಗೊತ್ತಾದಿಪ್ಪು ನಿಖಿಲ್ ಈಗ ಮುರಣಿ ಜಸ್ಟ್ ಸ್ಯಾಂಪಲ್ ಎಂಕಿಲ್ ಅಂಚದ ಆಲ ಉಪ್ಪತ್ರ ಕೊಡ್ತು ಜಾಕ್ಲೆಗಾವೆ ಕಾಲು ರೂಮ್ ಇಡ್ಬೋದು ಕುಲ್ಲಿನಿ ಮಾತ್ರ ಮತ್ತೆ ಮನೆಗೆ ತರಬೇನೆ ಇತ್ತು ಸೊ ಹಾಕ್ಬೋದು ಚಾವಟ್ಟು ಜೆತ್ತೇರಿ ಇನ್ನು ಯಾಕೆ ನಡು ಕೋಡೆ ಆಗಿ ಕೋಲ ಇತ್ತಾನೆ ಅನ್ಸದು ಇನ್ನು ಅಗೇಲುಂಡು ಸೊ ಇನ್ನು ಎಂಕಲ್ ಆ್ಯಕ್ಚುಲ್ ಅದು ಉಪದ್ರ ಕೊರ್ಪು ನಂಚಿನ ದಿನ ಸೊ ಕೆಲವೊಂದು ಜಾತ ಪ್ಲ್ಯಾನ್ಸ್ ಕೆಲವೊಂದು ಜಾತ ಪ್ರಾಪರ್ಟೀಸ್ ಮತ್ತು ರೆಡಿ ಆತಂಡು ಇತ್ತೆ ಒಂದು ರೂಮ್ ಚೂರು ಡೆಕೋರೇಷನ್ ಮಾಡ್ಕೊಡತ್ತೆ ಮತ್ತು ಫ್ಲವರ್ಡ್ ಮಾತ್ರ ಡೆಕೋರೇಷನ್ ಮಾಡ್ತಾರೆ ಬಟ್ ಎಂಕಲ್ನ ಚೂರು ಡಿಫ್ರೆಂಟ್ ಎಂಕಲು ಕುಕ್ಕುದ ತಪ್ಪುಡು ಡೆಕೋರೇಷನ್ ಬಂತಂದಿಲ್ಲ ಇತ್ತೆ ಕುಕ್ಕು ತಪ್ಪುನು ಕನ್ನಡ ಪವರುಂಡು ಬರೀ ಎಂಕಲ್ ಸ್ಲಾಪದ ಮೇಲೆ ಎಕ್ಕೊಂಡು ಬಂತೂಕ ಎಕ್ಕಿಜಿನ ಕುಕ್ಕು ತಪ್ಪು ಕ್ಯಾನ್ಸಲ್ ಹಾಕೊಂಡು ಬಲಿತ್ತೆ ಗೈಸ್ ಪ್ಲಾನ್ ಕ್ಯಾನ್ಸಲ್ ಆಗಿ ಕುಕ್ಕು ತಪ್ಪು ಕೈಗೆ ಎಕ್ಕುಜಿ ನಾವು ಸ್ಲಾಪ್ ಹೊಡೆದು ನಿತ್ತುಂಡು ಅಂಚ ಅದು ಕುಕ್ಕು ತಪ್ಪುಡು ಇತ್ತ ರೂಮ್ ಡೆಕೋರೇಷನ್ ಬಂತಂದಿಚ್ಚ ಕಾಟು ತಪ್ಪುಲೆಡು ರೂಮ್ ಡೆಕೋರೇಷನ್ ಬಂತಂದಿಲ್ಲ ಸೊ ಮಾತನಿಗ್ಲಿಗಿತ್ತು ತೋಚ್ಪಾವೆ ಅಕ್ಕ ಬರೋಂದುಲ್ಲೇರಿಗೆ ದಾದ ಮಾತ ಪ್ಲ್ಯಾನ್ ಉಂಡು ದಾದ ಮಾತ ಉಪದ್ರ ಕೊಪ್ಪ ಮಾತ ಇದು ನೆಟ್ಟಿಕೊಂಡು ಸೊ ನಿಕ್ಲಿಗ್ಲ ಫ್ರೆಂಡ್ಸ್ನಕ್ಕೆಲ್ಲ ನ್ಯೂಲಿ ಮ್ಯಾರಿಡ್ ಅದು ಯಾಕ್ಲಿಗ್ಲ ಇನ್ಸಿಡೆಂಟ್ ದಿನ ಬರ್ತಿರ್ಪ ನಿಕ್ಲಿಗೆ ಉಪದ್ರ ಕೊರ್ರೆ ಮನಸ್ಸಿತ್ತಂಡ ಒಂದು ಜಾತು ಪ್ಲ್ಯಾನ್ಸ್ ಬೋರ್ಡ್ ಬಂದಿತ್ತಂದ್ರೆ ಈ ವ್ಲಾಗನ್ನು ಮಿಸ್ ಮಾಡಿ ಬಂದಿದ್ದಿಲ್ಲ ಬಿಕಾಸ್ ಒಂದು ಜಾತು ಯೂನಿಕ್ ಪ್ಲ್ಯಾನ್ಸ್ ಎಂಕಳ್ಳ ಉಂಡು ಸೊ ಅತೋಲೆ ಫುಲ್ ವ್ಲಾಗ್ ಮಿಸ್ ಮಾಡ್ಬಿಡ್ಚಿ ಬಂದು ಇಂಥ ವ್ಲಾಗಿನ ದೊಂಬುಕೊನಕ ನಮ್ಮ ಅಕ್ಕ ಬರಡು ಒಕ್ಕ ಅಡೆತ್ತದ ನನ್ನ ಅಡೆತ್ತದತ್ತೆ ರೋಡ್ ಪೋನಾಗ ವ್ಲಾಗ್ ಮಾಡ್ತು ನನ್ನ ಸೊ ಗೈಸ್ ನಾವು ನಿಶ್ಚಿತ ತಿಕ್ಕಿರೋ ಆನ್ ದ ವೇ ಬಂದಾಗ ಮೆರ್ನ ಕಟ್ಲೆ ಇಕ್ವಿಪ್ಮೆಂಟ್ಸ್ ಮಾತಗೊಂಡು ಎಂಕಲ್ನ ಕೆಲವೊಂಜಿ ಬಲೂನ್ಸ್ ಗೊತ್ತಿತ್ತು ದಾದ ಮತ್ತು ಹಾಕೊಂಡು ಬಂದು ಕೆಲವೊಂಜಿ ಪ್ಲ್ಯಾನ್ಸ್ ರೆಡಿ ಆದ ಫ್ಲಾಪ್ ಹಾಕುಚಿ ಇದು ಪೋಂದಿಲ್ಲ ಎಂಕಲ್ ಪೋಯಿನಮ್ಮ ನಿಕ್ಲಿಗೆ ಹಂಗೆ ಕುಲ್ಲದೆಲ್ಲ ಕೂತೋಸಿಂದಿದ್ದು ನಾನು ಅಡಿಯತ್ತೆ ಮಾಡ್ತೇವೆ ಸೊ ಗೈಸ್ ಎಂಕಲ್ ಕಸರತ್ತು ಮತ್ತು ವ್ಲಾಗ್ ಮಾಡ್ತಿದ್ದಿಲ್ಲ ಎಂಕ್ಲತ್ತೆ ಸ್ಲ್ಯಾಪ್ ಉಡಿಲ್ಲ ಎಂಕಲ್ ಕಂದಿನಂಚಿನ ಐಟಮು ತೋಚ್ಪಾವ ಎಂಕ್ಲೆಂಕ್ಲೆ ಕಂದಿನಂಚಿನ ಐಟಮ್ ತೋಚ್ಪಾವ ಎಂಕಲ್ ಒಂಜಿ ಕೋಡಿಗೆ ಪೋದು ಅಲ್ಲಿ ತೀರೆ ಮತ್ತು ಕಂಡಿದ್ದು ಅವಿನ ಸಾಲ್ಟ್ ಬಂಜಿನಲ್ಲಕ ಪತ್ತೊಂದು ಬರ್ತಿದ್ದೆ ಮುದ್ದೆ ಮಾಡ್ತಿದ್ದೆ ಈಡೆ ಬರ್ತಿದ್ದೆ ಅವಿನ ಕಟ್ಟಿದ್ದು ಪಕ್ಕ ರೂಮ್ ಕಟ್ಟೆರುಂಡು ಬೊಕ್ಕ ಎಂಕ್ಲಿಗೆ ಅವು ಪಾಪ್ ತಿಕ್ಕಿಜಿ ಪುಗ್ಗೆ ಮತ್ತು ರೆಡಿ ಆದಿತ್ತೇನೆ ಬೊಕ್ಕ ತಾತ ಮತ್ತು ಮುದುಕ ಒಂಜಿ ಎರಡು ತೊಟ್ಟೆ ಪೂ ರೆಡಿ ಆತನು ಕಾಟು ಪೂ ರೆಡಿ ಆತನು ತಾತ ಮತ್ತು ಬಂದು ತೂಪ ಐತೆ ಸ್ಲ್ಯಾಪ್ ಆಗಲಿ ಗೊತ್ತು ಎಂಕ್ಲು ಸ್ಲ್ಯಾಪ್ ಕಂಡದ್ದು ಬೈದ ಇದಕ್ಕೆ ಗೀರೆ ತೋಚ್ಪಾವೆ ಅನ್ನ ತುರೆಗೈಸ್ ಈ ತೀರ ತಿಕ್ಕಿದ್ದು ನಿಂಗೆ ಅಯ್ಯೋ ಪುಗ್ಗಿ ಉಂಡು तुला गाइस मुझे लंच नोरा कसा रात मन फिर ಪ್ಲಾನಿಂಗ್ ಅವನ ಗೈಸ್ ಪ್ಲಾನಿಂಗ್ ಆನನ್ ಫೋರ್ ಯಾರನಲ್ಲ ಕುಕ್ಕು ತಪ್ಪು ತಿಕ್ಕಿದೆ ಇದು ಕಾಟ ತಪ್ಪು ತಿಕ್ಕಿನಿಕ್ಲೆ ಡೆಕೋರೇಷನ್ तुले शकल फन फिर तुले ಕಿರ್ಮುಜಿಲೆ ಆಗಲಿ ಅಂದಿ ಪಾಪ ನೀವಳ ಕೂಡ तुले मुझे लंच प्लान ಮಂತದಲ್ಲಿ ಇಲ್ಲ ಆಯೋರಿವೆ ತೆರೆವತೆರಂದಲ್ಲಿ ಸ್ಕಾರ್ ಎಂಕಲ್ ಮತ್ತೆ ಪ್ಲಾನ್ ಆನ್ ಗೈಸ್ ಎಂಕಲ್ ಹೈನ್ ಕಟ್ಟೆ ದೋಲ್ಪದಿತ್ತ ಗೊತ್ತುಂಡೆ ಎಂಕಲ್ ಮೂಲ್ದೀತ ಒಂದು ಅಣ್ಣನ ಕೆಕ್ಕಿಲಿಗೆ ಬಾಡ್ರೆ ಒಂದು ಅತ್ತಿಗೆನ ಕೆಕ್ಕಿಲಿಗೆ ಬಾಡ್ರೆ ಶ್ವೇತಕ್ಕನ ಕೆಕ್ಕಿಲಿಗೆ ಮಾತ ಬಿನ್ನಿ ಇರ್ಪಿದೆ ಇಡುಲ್ಲೇರೆ ಎಂಬುಲ್ ಪ್ಲ್ಯಾನ್ ಅವನೊಂದು ಪುಗ್ಗೆ ಮತ ಕಂದಿತ್ತ ದಾದ ಮತ ಬಂತು ಓಡಿತ್ತೆ ದಾದಿ ದಾದಿ ಕೂಡ ಗೈಸ್ ಬಾಜಲ್ ರೆಡಿ ಆಗ್ತದೆ ಬಾಜಲ್ ಪಾಡ್ನಾರ್ ಮುಲ್ಪಲ್ಲೇರು ಪಲ್ಲೆ ಮೇರೆ ಭಯಂಕರ ಫೇಮಸ್ ಡಾಲಿ ಸರ್ಬತ್ ವಾಲಿ ಬೈದ್ರೆ ಗೈಸ್ ನಮ್ಮ ಪಿಲಾರ್ದ ಊರುಗು ಎಂಚ ಒಂದುಂಡು ಹೌ ಯು ಫೀಲಿಂಗ್ ಪ್ಲೀಸ್ ಎಕ್ಸ್ಪ್ರೆಸ್ ಯುವರ್ ನೀರು ಹೋಮಿಡ್ದು ಬೈದೀನಿ ಏನು ಊರು
ఏ పాడుతూ జ్యూస్ మల్తుందిಲ್ಲ ಏತ್ ವರ್ಷದ ದಿಂಚ దీని ఫస్ట్ ఉంటుంది నీకు ఎంత ఈయన ముగిస్తుంది ಹೊರ ಪೈಪ್ ಲಂಚಿನಿ ಲೆಕ್ಕ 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 ಹಿಡ್ದೈತಿದ್ದು ಗೈಸ್ ನೆತ್ತ ಉಲೈ ಧಾರವಾಡ ಪೇಡೆ ಜಾಕ್ ಚೆಲ್ಲಿ ತುಲೆಪುಂದು ಗೇಮ್ಸ್ ದ ಸೊ ಎಂಕ್ಲತ ಮಿತ್ ಎಂಕ್ಲ ಟೀಮ್ ದ ರಡ್ 3 ಜನ ಉಳ್ಳೇರು ಅಕ್ಲಿಗೆ ಪ್ರಾಂಕ್ ಮನ್ಪುಗ ಬಲಿ ಪೋಯ್ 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 ನೆಂಚ ಕುಲ್ದ ಅವನ್ ಜಾರ ಕೊಡ್ಲಿ ಥ್ಯಾಂಕ್ ಯು ಅಯ್ಯೋ ದೇವಾ తిగలత ధారవాడ పేరాట నమ్ము ఇంగ్లాండ్ బంజికి నువ్వు జందాక ಅಂತ ಧಾರವಾಡ ನೇಟ್ ಓಲ ಬಟ್ಟೆ ಲಾಕ ತೋದು ಅವ ಇಂಚ ಬಂತದೆ ನಮ್ಮ ಉಂಡಿ ಆರ್ ಬಾಂಬ್ ಅನ್ನು ಬೋಡಿರೋ ಓರೆ ಅಂತ ವಿಷಯ ಧಾರವಾಡ ಪೇಡ ಅಂತ ಈ ರಡ್ಡು ಹುಡುಗಿಯರು ಮಂದಿ ಮಾಡಿದ್ದಾರೆ ಗೈಸ್ ಮೇ ರೆಗ್ಯುಲರ್ ಆಪುಜಿಗೆ ನಾನು ಸಪೂರ ಅಂತ ಚಾಪುಜಿ ಅದೇ ಹೀರೋ ಮಾಡಿದ್ದೆ ಮೊನ್ನೆ ಫುಲ್ ಜಿಗ್ಗಾಡಿತ್ತೇರು ಇನ್ನಿಲ್ಲ ಫುಲ್ ಜಿಗ್ಗಾಡ್ತೇರು ಬಲ್ಲಿ ಬಲ್ಲಿ ಇಲ್ಲ ಮರ್ಮಲ್ ಬರ್ತದ್ದು ಎಕ್ಸ್ಪೀರಿಯನ್ಸ್ ಮರ್ಮಲ್ ಬರ್ತದ ದಫುನ ಚಂಚಿ ಪೋಯಿ ಇಂಚಿ ಬರ್ತೀನಿ ಅಂತಿದ ತಿರ್ಕುನ ಇನ್ನು ಅದನ್ನಟ್ಟೆ ಓದಿತಾರ ಅಕ್ಕ ಪಂಡಿರ್ತು ಏನು ಬ್ಲಾಗ್ ಇರ್ತಾರ ಅದು ನೀನು ಹಾಕಲಿತ್ತು ಏನು ಅವ ಅಲ್ಪ ಬೀಡ ಮಾರದ ಅಕ್ಕ ಪಂಡಿರು ಈ ಬಣ್ಣ ಮದ್ ಮದ ಪಾಡ್ತಿರ್ತದ ಮಕ್ಕಳು ತಿರುಗಿತ್ತು ಬರ್ತಿರೋ ಎಸ್ ಎಸ್ ಮರ್ಮಲಿಗೆ ಎಷ್ಟು ಜನ ಕಡ್ಕೊಂಡು ಅಂದ ಕಮೆಂಟ್ ಹೋಯ್ತು ಪವನ ಕಲಾವಿದರು ಕುಡ್ಲ ಈ ಟೀಮ್ ಒಂಜಿ ಕುಡಂಜಿ ಹೀರೋಯಿನ್ ಉಳ್ಳೇರಿ ಎನ್ನೆಡ್ದು ಸೀನಿಯರ್ ಆರ್ ಆಕ್ಟ್ ಮಾಡ್ಬೇಕು ಬಗ್ಗೆ ಮತ್ತೆ ಪಾತ್ರೆ ನಮ್ಮೊಟ್ಟಿಗೆ ಒಂಜಿ ಪ್ರಬುದ್ಧ ಕಲಾವಿದೆ ಸಚಿನ್ ಉಪ್ಪಳ ಮೇರೆ ನಮ್ಮೊಟ್ಟಿಗೆ ಉಳ್ಳೇರು ಬಲೆ ಅನ್ನೊಟ್ಟಿಗೆ ಪಾತಿರ್ಗ ನಮ್ಮ ವೆಲ್ಕಮ್ ಟು ದ ಶೋ ಇತ್ತ ಈರು ಪಾತ್ರೆ ಪಿದಾರ್ತೀನಿ ನಮ್ಮ ಒಂಜಿ ಹೀರೋಯಿನ್ ನಿಶ್ಚಿತ ಶೆಟ್ಟಿ ಮೇರ್ನ ಬಗ್ಗೆ ಸೊ ದಾದ ಪಂಡ್ರೆ ಇಚ್ಛಿಸುವರು ಇದು ಪನ್ನೀರ್ ಬಣ್ಣ ಮಸ್ತ್ ಉಂಡು ನಡುದು ಬಾಯಿ ಬಾಡ್ರಲ್ಲಿ ಮೇರೆ ಮರಣ ವಿಷಯ ಪಂಡ್ರೆ ಬಣ್ಣ ಮಸ್ತ್ ಉಂಡು ಯಾಕಂದ್ರೆ ಮೇರೆ ಜೀವಾಡು ಸಬುರ ತೋಜು ಮಾತ್ರ ತೋರಲಕ್ಕ ಕ್ಯಾಮರಾಗಾರು ತೋರಲಕ್ಕ ತೋಜಿನ ತಂದೆ ಅನ್ನ ಜೀವ ಭಾರಿ ಸಪುರ ಇದ್ದೆ ಆ್ಯಕ್ಟ್ ಮನಸ್ಪೂರ್ವಕವಾದ ಮುಲ್ತುರು ಬಂದಿದೆ ಮನಸ್ಪೂರ್ವಕವಾದ ಬಂತು ಯಾಪಂಡ ಮೇಡ ಟ್ಯಾಲೆಂಟ್ ಉಂಡು ಬಟ್ ಒಂಜಿ ಆ್ಯಕ್ಟ್ ಓವರ್ ರೋಲ್ ಕೊರ್ನಲ ಮಲ್ಪೇರು ಬಟ್ ಒಂಜಿ ತೂಯಕತ್ತೆ ನಾಟಕ ಒಂಜಿ ಆಫೀಸರ್ನ ರೋಲ್ ಮಾಡಿದ ಬಿಸ್ನೆಸ್ ಮ್ಯಾನ್ನ ಐದು ಕೋಟಿಗೆ ಐದು ಕಾಸು ಉಂಟು ನಾನು ಹೆಚ್ಚು ವ್ಯಕ್ತಿ ಬೇರೆ ಭಾರಿ ಸೂಪರ್ ಆ್ಯಕ್ಟ್ ಬಟ್ ಮೇಲೆ ಬಿಡ್ತೀನಿ ಮಿಗ್ದಿ ನನ್ನ ಸ್ವಂತ ಮಿಗ್ದಿ ಆಗ ಸೂಪರ್ ಆ್ಯಕ್ಟ್ ಮಾಡ್ಬೋದು ಪಾಪ ಒಂದು ಅವಶ್ಯಕತೆ ಕಮ್ಮಿ ಉಂಟು ದೇವರು ಒಂಜತ್ತು ದಿನ ಅವಕಾಶದ ಕೊರತೆ ನಮ್ಮೊಟ್ಟಿಗೆ ನಮ್ಮ ಟೀಮ್ದ ಕುಡೊಂದಿ ಜನ ಬತ್ತ ಸೇರೊಂದಿರು ವಿನೋದೇರು ಯಾವ ಜಾಸ್ತಿ ಕೈತಲ್ ಬರ್ಚು ಕೊಂಡ್ಲೆ ಪೊಡಿ ಇತ್ತೊಂದಿ ರಕ್ಕಸ ಎಲ್ಲ ತೇಳ್ತಿರೋದ ಕೈ ಸೌಮೇರಿ ಮತ್ತೆ ಅವನ ಏನೇ ಬನ್ನಿ You are the one who told like that. So guys, enkel hijack mantaru puna room allu kuda raniki gospondilla ittendu room full decoration ayarundu. So ಫುಲ್ ಡೆಕೋರೇಷನ್ ಅಂತಾರುಂಡು ಇದು ಗೈಸ್ ಎಂಕಲ್ ಇಮೆಟ್ ಉಪದ್ರವಕರ ಬರ್ತದೆ ಫುಲ್ ಡೆಕೋರೇಷನ್ ನಂಬರ್ ಬೈದೆ ಆ್ಯಕ್ಚುಲಿ ಬಟ್ ಇಮೆಟ್ ಮುಲ್ಪ ಅಕ್ಕ ತಿನ್ನೊಂದುಲ್ಲೇರು ಉಪದ್ರವಕರ ಪೋದು ಸಿಂಪಲ್ ಆಗ ಅಂತಂದು
ಮುಲ್ಪೊಲ್ಲೆ ಈ ಮಟ್ಟ ಮದಿಮಲ್ನ ಗ್ರಾಸರಿ ಆಯ್ತು ಸಾರಿ ಕಾಸ್ಮೆಟಿಕ್ ಐಟಮ್ಸ್ ಮುಲ್ಪೊಂಡು ಆತ ನಮ್ಮದ ಬೈದಿಂದ ಎನಿಕಿಲ್ದ ಆದ ಮಂತೊಂದುಲ್ಲ ಫಸ್ಟ್ ತಿನ್ನೋಡು ತಿಂದು ಬೊಕ್ಕ ಬೇಲೆ ಅನ್ಕೊಂಡು ಕಲ್ಲೂರು ತಿಂತೀರಿ ನನ್ನ ಕೈ ದೇಕ್ತಾರೆ ಕುಡರ ನನ್ನ ಕೈ ದೇಕ್ತಾರೆ ಖಂಡಿತ ಪೆರಾಪುಜಿ ಗೈಸ್ ಖಂಡಿತ ಪೆರಾಪುಜಿ ಸೊ ನಿಮಗೆ ಲಾಕ್ ತಪ್ಪ ಒಂದು ತಪ್ಪ ಗೈಸ್ ಆಂಡ್ ತಪ್ಪ ಲಾಕ್ ತಪ್ಪದು ಸೌಂಡ್ ಬಾಕ್ಸ್ ಬೆಂಗಡಿ ಡೆಕೋರೇಷನ್ ಅಂತ ಉಂಟು ಎಸ್ ಗೈಸ್ ಇಂಕ್ಲ ಲೈಟ್ ತೆಗೆದಿರಿ ಇಂಕ್ಲ ಮನ್ಪು ಮುಲ್ಪ ಡೆಕೋರೇಷನ್ ಬರಲಿಂದ ಇಂಕ್ಲ ಒಂದು ಜಾತ ಡೆಕೋರೇಷನ್ ಬಂತಿತ್ತು ಮುಲ್ಪ ನಾನು ಸೈಡ್ ಯಾವ ಸೈಡು ಯಾವ ಯಾವ ಅಡಿಗೆ ಬೇರೆ ಪೂಜೆ ಆಗಿದೆ ಅವಲೇ ಪಡ ಮತ್ತೆ ಪಡ ನಮ್ಮ ಫ್ಲಾ ಅಕ್ಕ ಫ್ಲವ್ ಹಾಟ್ ತೋಂಜಿ ಪುಗ್ಗಿಂಚಿ ಮನ್ಪುಲೆ ಬೇಗ ಪಜ್ಜು ಕಾಲಂ ಲೆಕ್ಕ ವೈಟ್ ಕಾಲಂ ಅವನು ಹಾಡಿಗೆ ಬಿಡಿಗ ನೋಡಕ್ಲಿ Welcome to OUD. Let's change the world. Bluetooth mode. ಓಯಕ್ಕ ತಪ್ಪು ತರ್ತಕ ಅಂದೆ ಓಯ್ ಹೊಡಿಯೋದ ಐಸ್ ಅಲ್ಪ ಟೀಚರ್ ಅವನು ಲೋಕಲ್ ಮೀಟ್ ಅರೇಂಜ್ಮೆಂಟ್ ಮಾಡ್ತಂದು ಸರಿ ಸೋಷಿಯಲ್ ಮೀಡಿಯಾ ಮಾಡುವ ತುಲೆ ಪುರ ಈ ಅಕ್ಕ ಪಾಪ ಬೇಗರ್ದು ಪಾಪ ಬಚ್ಚಿದೆ ಅಕ್ಕ ಅಲ್ಲ ಅರೇಂಜ್ ಪಾಪ ಸೆಟ್ ಮಾಡ್ತಾರೆ ಡಿಜೆ ಅರೇಂಜ್ಮೆಂಟ್ ಈ ಪಜ್ಜು ಕಾಲಂ ಪೋಡು
ಸೊ ಗೈಸ್ ಉಳ್ಳಾಯ್ತು ತುಯ್ಯಾರದ್ದು ಅದು ಮಾತ್ರ ಕಸರತ್ತು ಮಂತ ಬಂದಂದು ಜಾತ ಕಸರತ್ತು ಅಡಿ ಮಂತಿತ್ತ ಬಿದ್ದಾಡಿ ಕೂಡ ಕಸರತ್ತು ಉಂಡು ಇತ್ತೆ ಅದಾದ ಮಾಡಿ ಎಂಕ್ಲ ಮೈ ಸ್ವಿಚ್ ಆಫ್ ಮಾಡ್ತಾರೆ ಪೋತೀನಿ ಗೊತ್ತೀನಿ ಕಲ್ಲು ಎಣ್ಣೆ ಎಂಕ್ಲು ಬೇಕಾದ್ರೆ ಚಂಡಿ ಬುದ್ದೆ ಮಾಡಲ್ಲ ಎಂಕ್ಲು ಛಲ ಬುಡಂತೆ ರೆಡಿ ಮಂತ್ ಬೈದ ಇದು ಅಣ್ಣಲ್ಲ ಅತ್ತಿಗೆಲ್ಲ ಉಳೆ ಕಡಪ ನೆನೆಸಿದ ಪ್ಲ್ಯಾನ್ ಉಂಡು ರಾಧಾಪುಂದುಕ ಬರೀ ತುಲೆ ಗೈಸ್ ಮದುವೆ ತುಲೆ ಗೈಸ್ ಫುಲ್ ಬಚ್ಚಿದ್ದೀರಿ ಪಾಪ ಅಣ್ಣೆ ನಿದ್ರೆಡುಲ್ಲಿ ಕಣ್ಣು ಕೆಂಪಾತು ನನ್ನನ್ನು ಮತ್ತೆ ಕಿಸರಣ್ಣಲ್ಲಿ ಒನಸ್ ಮತ್ತೊಂದುಲ್ಲಿ ಪಲ್ನಿ ಆಕಲ ಒನಸ ಜೈದಿರ ಆಕಲ್ ಮಾತಾಡ್ಲ ಬಾರಿ ಖುಷಿ ಅಂడి ಎಸ್ ಪಾಡಿ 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 ಎಸ್ ಇದು ಕಾರ್ಡ್ ಮನ್ಸಿಲ್ಲ ರೆಡಿ ಆಗ್ತೀವಿ ಎಸ್ ಬೋಲೆ ratings room decoration ratings 10 out of 10 out of ಅದು ಎಂಗಳ ಸ್ಪೆಷಲ್ ಪೇರ್ ಪಂಚಿ ಪೇರ್ ರಡ್ಡಿ ಜನ ಒಟ್ಟಿಗೆ ಬರಡು ಡೆಕೋರೇಷನ್ ರೇಟಿಂಗ್ಸ್ ಇಸೇನಾ ಬರ್ಪೇರ್ ಸಂದ್ವೆ ಟೈಮ್ ಮಾಡು ರಡ್ಡಿ ಜೋಕಲಾದಿ ಪೋಟೋ ಟ್ವಿನ್ಸ್ ದಾದಿ ಉಪದ್ರದಲ್ಲಿ ಜಾತಿ ಯಾರಲ್ಲ ಈರ್ದಾಗಿ ಮಗ ಎಂಕ ಬೋಣ ಓ ನಾಟಕ ಇನ್ನ ಬಡಿದಿತ್ತು ಇನ್ನ ಸೆಟ್ಟಿಂಗ್ ಅಣ್ಣೆ ಅವ್ರ ಮಕ್ಕಳು ಒಂಜಿ 10 ಕೋಣ ಉಂಟು 1 2 3 4 10 ಕೋಣ ಉಂಟು ಪಾಡ್ಲಿ ಕೀಲ್ದೆ ಇದೆ ಖಂಡಿತ ಮತ್ತೆ 10 ಕೌಂಟ್ ಆಂಡಿ ತಿಕ್ಕ ಪೋಟ್ ನನ್ನ ಪೋದ್ ನಮ್ಮ ಅಕ್ಕ ಅಭಿಪ್ರಾಯ ಖುಷಿ ಅಣ್ಣ ಅಣ್ಣೆ ಒಳ್ಳಿರ ಅಣ್ಣೆ ಪೋಯಿರ వెక్కిల్ నంజి మేల ఉర్దూ చెప్పారు తెర మీరు అవులు చెప్పారు తినే ఇక్కడ డొంగి మీరు సపోర్ట్ తులే అన్న కొనడి పో చెప్తారు మీరు ಉಪದ್ರಂತರ ಬೆಲ್ಯ ವರ್ಷ ಹೊರಾತ ವರ್ಷ ಜೀವನ ಹೊರಾತ ಇನಿ ಒಂಜಿ ದಿನ ನಾಲೆಜ್ಜಿ ತುಲೆ ಗೈಸ್ ಎಂಕಲ್ ಪಿದೆ ಬತ್ತಿ ಕೂಡಲೇ ಮದಿ ಮಲ್ ಕ್ಲೀನ್ ಮಂತೊಂದುಲ್ಲೆ ರೀಮೆಟ್ ಬೋಡು ಮಿತ್ತಿಪ್ಪುಂಡು ತಿತ್ತು ಮಾತ್ರ ತಿಟ್ಟು ಚೂರು ಅಂಚಿಂಚಿಂದಲ್ಲ ಆತಡು ಮಲ್ಲೆಜ್ಜಿ ಕ್ಲೀನ್ ಪ್ಲೇ ಸಾರಿ ಫಾರ್ ದ ಡಿಸ್ಟರ್ಬೆನ್ಸ್ ಆ್ಯಂಡ್ ವಿಲ್ ಸಿ ಯು ನೆಕ್ಸ್ಟ್ ಎಲ್ಲ ನಾಟಕದ ಬಲ್ಲಿ ಇರುತ್ತೆ ಇನ್ನಿಕ್ ಸೊ ಗೈಸ್ ಎಂಕಲ ಉಪದ್ರ ಕೊಡ್ದಾಂಡ್ ತುಯ್ಯರತ ನಿಂತು ಡೊಂಬರಾಟ ಕಾಲು ಗಂಟದ ಡೊಂಬರಾಟ ಮಸ್ತ್ ಪೊಟ್ಟು ಎಂಕ್ಲೆ ಕೊನೆರೆ ದಾಪಂಡ ಗಂಟೆ ಲೇಟ್ ಎಂಕ್ಲೆ ಗಿಲ್ಲಡೆ ಪೋಡು ಅನ್ಸದು ಎಂಚನ ಒಂಜಿ ಮುರಣ್ಣಿ ಇಡ್ದಿದ್ದದು ಮಾತ್ರ ಮುರಣ್ಣಿ ಇಷ್ಟು ಫ್ಲಾಪ್ ಅಂಡ್ ಅಕ್ಕ ಪೊಜ್ಜೆತ್ತಿದ್ರು ಆಲ್ರೆಡಿ ಇನ್ನು ಅಕ್ಕನ ಜೊತೆನೆಲ್ಲ ಅಕ್ಕದ ಬರ್ತದ್ದು ಕೂಡ ಕೊನೆ ಪದ ಅಲ್ಪ ಉಳ್ಳದು
ಒಂಥರ ಒಂದು 50-70% ಪ್ಲ್ಯಾನ್ ಆಯ್ತು ನೀವು ಮಾತಾಡಿ ಎಷ್ಟು ಆಗ್ಬೋದು ಬೊಕ್ಕ ಯೂಸ್ ಆವು ಇತ್ತು ಇಂಥ ಸದ್ಯಕ್ಕೆ ಇಂಥ ಬ್ಲಾಗ್ ನಡಿಗೆ ಏನು ಮಾತೊಂದಿಲ್ಲ ಲೈಟ್ ಆಯ್ತು ನಾನು ಇಲ್ಲಡೆ ಪೋಪುನಿ ಅಂಕಲ್ ಟಾಟಾ ಟೇಕ್ ಕೇರ್ ಬಾಬಾ ಸಿಯಾ ತಿಕ್ಕಿದ ನಾನು ಎಲ್ಲದ ಬ್ಲಾಗ್